ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ ಮಾತರೆಗಳ ಸೋಲ್ಮೇಲು ಬಂದರೆ ತೆರಿದಿನకు ಪನ್ಪೇರು ಬುಲ್ಪು ಬಕ್ಕ ತೆಲ್ಪು ಅದ್ಭುತವೈನ ಈ ಪ್ರಪಂಚದ ವಿಶೇಷವೈನ ಜೋಡಿಲುಗೆ ತೇಪಂಡ ಒಂಜೆ ಪೊರ್ತುಡು ರಡ್ಡುಲ ಬರ್ಪುಜ ಒಂಜಿ ವೇಳೆ ಬತ್ತಣಂದಾಂಡ ಅವು ಕಡೆ ಉಸುಲು ಮುಟ್ಟ ಪಂಡ ಅಕೇರಿ ಮುಟ್ಟಲ ಅವು ನೆಂಪುಡು ಒರಿಯುಂಡಿಗೆ ಅಂಚಿತ್ತಿನ ಒಂಜಿ ಪೆರತನ ನಮ್ಮ ಟಿವಿ ಸುಮಾರು ವರ್ಷದೆಚ್ಚಿ ಬಲ್ತೊಂದೆಂಡು ಮಾತ ತುಳುವೆರೆನು ತೆಲುಪವರೆ ಬೋಡಾದು ಬಲೆ ತೆಲಿಪಾಲೆ ಮಲ್ತಿರು ಐತ ಒಟ್ಟುಗು ತುಳುತ್ತ ಕಲಾವಿದರೇನು ಲೋಕದ ಬೊಲ್ಪು ಕಂತರು ಈತ ಕೊಡೊಂಜಿ ಲೇಸು ನಿಕಲಿಗೆ ಮಾತಿರಗಲ ಗೊತ್ತಿತ್ತಿಲಕನೆ ನಿಕಲು ಮಾತಿರ್ಲ ದಿನನಿತ್ಯ ಒಂದು ಪ್ರಂಚಿತಿನ ಲೇಸು ಒಂದು ನಾಟಕ ಬಲೆ ಬುಲಿಪಾಲೆ ನೆಟ್ಟು ಒಂಜಾತ್ ಬುಲ್ಪವನ ಒಟ್ಟುಗು ತೆಲುಪವನ ಒಂಜಿ ಪೆರತನಲ ಬಂಧುಲೆ ಎಂಚ ತೆಲಿಪವನ ಪಂಡ ಉಡಲ್ಗೆ ಕುಸಿ ಕೊರ್ದು ತೆಲಿಪವನ ಚಿತ್ತಿನ ಒಂಜಿ ಪೆರತನ ಭಗವಂತನ ಅದ್ಭುತವನ ಸೃಷ್ಟಿ ಎಂಚ ಅಂದ ಪಂಡ ನರಮನೆಗೆ ಓಲೆ ಬೇನವಡು ಕೈಕ್ ಬೇನವಡು ಕಾರಿಗೆ ಬೇನವಡು ಬೆರಿಕ್ ಬೇನವಡು ಮಂಡೆಗೆ ಬೇನವಡು ಅತ್ತಂದ ಉಡಲಿಗೆ ಕಂತಡು ಅವು ತೋಜುನು ನರಮಾನ್ಯನ ಕಣ್ಣಿಡು ಕಣ ನೀರದ ಒರುಟ್ಟು ಆ ಮಾತ ಭಾವನೆಲು ಪಿದಯ ಬರಪಣಿಗೆ ಬಂದಿಲ್ಲ ಅಂಚಿತ್ತಿನ ಎಡ್ಡೆ ಒಂಜಿ ಪ್ರದರ್ಶನಗೂ ನರಮಾನ್ಯನ ಉಡಲು ಕಂತಿನ ಚಿತ್ತಿನ ಆ ಭಾವನಲು ದುನಿಪುಲು ಕಣ್ಣದ ನೀರಾದು ಪಿದಯ ಬತ್ಪಿನ ನಮ್ಮ ತೂವೊಂದೆವಲ ಬಂದಿಲ್ಲ ಅಂಚಿತ್ತಿನ ಮಲ್ಲ ಲೇಸು ಒಂದು ನಾಟಕ ಬಲೆ ಬುಲಿಪಾಲೆದ ಅಕೇರಿದ ಸುತ್ತುಡು ನಮ್ಮಲ್ಲ ಬಂದಿಲ್ಲ ಈ ಅಕೇರಿದ ಸುತ್ತುನು ಸುರು ಮಲ್ಪೊಂದಾಂಡ ನಮ್ಮ ನಮ್ಮಿನ ಅಂಚಿತ್ತಿನ ತುಳುನಾಡದ ಮಾತ ಸತ್ಯ ಚಿತ್ತುಲ್ನ ಅನುಗ್ರಹ ಬೋಡು ಪಂದು ಎನ್ನೊಂದು ತುಡರ್ನ ಅರ್ಲಾದ ಈ ಒಂಜಿ ಲೇಸದ ಈ ಸುತ್ತುನು ಸುರು ಮಲ್ಪರೆಲ್ಲ ಐಕ್ ಬೋಡಾದು ಈ ಒಂಜಿ ಲೇಸಿಗೆ ಮಲ್ಲ ಪೊರ್ಲು ದಿಂಜಾದಿನಕುಲು ಅತ್ತಂದಾಂಡ ರಡ್ಡೆ ಕಂಬದೆಲಕ ಒಂದು ದಿನಕುಲು ಏರೆಂದು ಬಂಡ ತುಳು ರಂಗಭೂಮಿದ ತುಳು ಸಿನಿಮಾ ರಂಗದ ಮಾಮಲ್ಲ ಪುಗಾರ್ತದ ರಡ್ಡೆ ನಿರ್ದೇಶಕರ್ನಕುಲು ಕಲಾ ಸಂಗಮದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ಡ್ರ ಅಂಚನೆ ಬಲೆ ಚಾಪರ್ಕ ಕೂಟದ ಗುರುಕಾರ್ಲನ ಚಿತ್ತಿನ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೆ ತಿಳಿಕೆದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೆ ಈ ಒಂಜಿ ವೇದಿಕೆಗೆ ಈಗಲ ಮಾತಿನ ಪರವಾದ ಮೋಕೆ ಹಿಡಿದುಕೊಂಡಲ್ಲ ರಡ್ಡಿ ಜನಲ್ಲ ವಿಜಯಣ್ಣಲ್ಲ ಅಂಚನೆ ಕಾಪಿ ಕಾಡ್ರಲ್ಲ ಐತ ಒಟ್ಟುಗು ಈ ಒಂಜಿ ಲೇಸು ನಿಕಲ ದುಂಬದಿ ಕಡೆ ಪುರ್ಲುಡು ಬರುಡುಂದಾಂಡ ಕಾಲಿ ಎಂಕಲ್ಲ ಪೆರತನ ಯಾವುಜಿ ಐಕ್ ನಮ್ಮ ಪ್ರಾಯೋಜಕರ್ನ ಪೆರತನ ತಿಕ್ಕಡಂದಾಂಡ ಕುಡಲಾತಿ ಎತ್ತರಗು ಮಿತ್ತರಗು ಮುಟ್ಟರೆ ಸಾಧ್ಯ ಪುಡು ಪಂದ ಪನೊಂದು ಈ ಪೊರ್ತುಡು ನಮ್ಮೊಟ್ಟಿಗೂ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ದ ಗುರುಕಾರ್ಲಾನ ಚಿತ್ತಿನ ರಾಧಾಕೃಷ್ಣರ್ ನಮ್ಮೊಟ್ಟಿಗೂ ಆರ್ಲ ಈ ಎತ್ತರದ ಮೇಲ್ತಟ್ಟಿಗೆ ಬರಡು ಬಂದಕ್ಕೇನೊಂದಿಲ್ಲ ಐತ ಒಟ್ಟುಗು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ದ ಗುರುಕಾರ್ಲಾನ ಚಿತ್ತಿನ ನವೀನ್ ರೈಕುಲ್ ನಮ್ಮೊಟ್ಟಿಗೂ ಆರ್ಲ ಈ ವೇದಿಕೆ ಬರಡು ಬಂದಕ್ಕೇನೊಂದಿಲ್ಲ ನಮ್ಮ ಟಿವಿದ ಮಾರುಕಟ್ಟೆ ವಿಭಾಗದ ಗುರುಕಾರ್ಲಾನ ಚಿತ್ತಿನ ರಿಯಾಜ್ ಸತ್ತಾರ್ ಅಂಚನೆ ಅರ್ನ ಒಟ್ಟುಗು ಪುನಃ ಚಿತ್ತಿನ ಪ್ರವೀಣ್ ಪುಣಾಚ ದೀಪಕ್ ಚಂದ್ರ ಮುಕುಲ ವೇದಿಕೆ ಬರಡು ಐತ ಒಟ್ಟುಗು ಮಕಲ ಮಾತ ಪ್ರದರ್ಶನದ ಒಟ್ಟುಗು ನಿಕಲೆಗೆ ಕುಡಲಾತ್ ಪೊರ್ಲು ದಿಂಜಾದ ಆ ಮೊಡೆದು ಅವೇನು ಕೊರ್ಪಿನ ಚಿತ್ತಿನ ಈ ಲೇಸದ ಸಭೆ ಸುಧಾರಕ್ಕೆ ಬಣ್ಣ ನಿರೂಪಣೆ ಮಲ್ತೊಂದು ಪುನಃ ಚಿತ್ತಿನ ಅಂತಾರಾಷ್ಟ್ರೀಯ ಮಟ್ಟೋಡು ನಮ್ಮ ತುಳುನಾಡದ ಮಣ್ಣದ ಪೆರ್ಮೆನೆ ಮೆರೆಪಾದಿನ ಚಿತ್ತಿನ ರಾಪಾದಿನ ಚಿತ್ತಿನ ಮಿಂಚಾದಿನ ಚಿತ್ತಿನ ಕುದ್ರೋಳಿ ಗಣೇಶ್ ಆರ್ಲ ವೇದಿಕೆ ಬರುವಂತಕ್ಕೇನೊಂದಿಲ್ಲ ನಮ್ಮ ಟಿವಿದ ಕಾರ್ಯಕ್ರಮ ವಿಭಾಗದ ಒರಿ ಮುಖ್ಯ ಸಂಯೋಜಕರಾದ ಪುನಃ ಚಿತ್ತಿನ ನಾಗೇಂದ್ರ ಶೆಣೈ ಆರ್ಲ ವೇದಿಕೆ ಬರಡು ತುಳು ಒಂಜಿ ಲೇಸು ತುಳು ಭಾಷೆ ಬದುಕನ್ನು ಕುಡೊಂಜಿ ಮರ್ಗಿಲಿಗೆ ಎತ್ತವ್ರೆ ಮಲ್ಲ ಒಂಜಿ ಪೆರತನ ಮಲ್ತೊಂದು ಪುನಃ ಕೆ ಪೇಜವ್ರ ನಮ್ಮೊಟ್ಟಿಗೆ ಅರಲ್ಲ ವೇದಿಕೆ ಬರಡು ಬಂದಕ್ಕೇನೊಂದಲ್ಲ ಒಂದರ ತುಳುವೆರ್ನ ಚಾತುರ್ ಪುಪ್ಪರೆವು ಕಲಾ ಪ್ರತಿಭೆ ಉಪ್ಪರೆವು ಅತ್ತಂದಂಡ ಯಕ್ಷಗಾನ ಉಪ್ಪರೆವು ರಂಗಭೂಮಿ ಉಪ್ಪರೆವು ಖಾಲಿ ತುಳುನಾಡದ ಗಡಿಪುಡತ ಉಲಾಯ್ಡು ಮಾತ್ರ ಬರಿದಿಜಿ ಅವು ತುಳುನಾಡದ ದಡೆನ ಕಡತ್ತದು ದಂಡದ ರಾಜ ಮಯಕಂದವರು ಬೊಂಬಾಯಿ ಉಪ್ಪರೆವು ಅತ್ತಂದಂಡ ಏಳು ಕಡಲ್ದ ಆಯರದ ಬೇತೆ ಬೇತೆ ದೇಶಲಿಡು ಪಟ್ಟು ಪಸಿನ ಚಿತ್ತಿನ ಕೆಲಸಲ ಒಂದುಂಡು ಐತ ಪಿರೌಡ್ಲ ಒಂಜಾತಿ ಜನಕಲ ಪೊರಂಬಾಟ ಉಂಡು ಈ ಪೊರ್ತುನೆ ಪನ್ನಡೈನ ಚಿತ್ತಿನ ಸಂಗತಿ ದಾದ ಅಂದ ಬಣ್ಣ ನಾವು ತುಳು ರಂಗಭೂಮಿ ಅಂಚನೆ ತುಳು ಯಕ್ಷಗಾನನು ಮಯಕಂದವರು ದಂಡದ ರಾಜ ಬೊಂಬಾಯಿಡು ನಡಪ ಒಂದು ಪುನಃ ಚಿತ್ತಿನ ಐತ ಒಂಜಿ ಸಂಚಾಲಕರಾದ ಪುನಃ ಚಿತ್ತಿನ ಪ್ರಕಾಶಣೆ ನಮ್ಮೊಟ್ಟುಗುಲೇರ ಆರ್ಲ ಈ ವೇದಿಕೆ ಬರಡು ಬಂದು ಕೇನೊಂದಲ್ಲ ಎಚ್ಚ ಪಾತೆರೆ ಪೋಪುಜಿ ಮೌನಡೆ ಶ್ರೇಷ್ಠವೈನ ಭಾಷಣ ಉಂಡು ಮಹಾತ್ಮ ಗಾಂಧೀಜಿ ಬನ್ಪೇರು ಅತ್ತಂದಂಡ ರವೀಂದ್ರನಾಥ್ ಟ್ಯಾಗೋರೆ ಬನ್ಪೇರು ಮೌನ ಪಾತೆರ್ನ ಆತು ಬಾಯಿ ಪಾತೆರೆ ಸಾಧ್ಯ ಪೂಜೆಗೆ ಅವು ಎಂಚಿನಲ್ಲ ಪಡು ಇನ್ನು ತುಳರ್ ಅರ್ಲಾದು ನಮ್ಮ ಈ ಒಂಜಿ ಅಕೇರಿದ ಸುತ್ತದ ಉದಿಪನ ಮಲ್ಪರೆಲ್ಲ ಬಂದಲೆ ಎಂಚ
ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆಜಂದಿ ಮಾಜಂದಿ ತೋಜಂದಿ ಓರ್ಮೆಲ ದಿಂಜೊಂದಿ ನೀಡಿ ಕೈకి ಎಕ್ಕಂದಿ ಸಿರ್ಕಂದಿ ಸೊರ್ಕಂದಿ ಬಾಡಂದಿ ಬಚ್ಚಂದಿ ಬೊದುಲಂದಿ ನುಂಗಂದಿ ನಂಚಿತ್ತಿನ ದೇವರೇ ನಮ್ಮ ಕಣ್ಣಾರ ತೂವರ ಸಾಧ್ಯಾಪುಜಿ ಕೆವಿಯಾರ ಕೇನರ ಸಾಧ್ಯಾಪುಜಿ ಅಂಚಾತ್ರ ತುಡರದ ಹೊರಟು ಆ ದೇವರನ್ನು ತೂಪಿನಂಚಿತ್ತಿನ ಪೆರತ ನಮ್ಮ ತುಳುದಾಡಿದ ಪ್ರತ್ಯೊಂಜಿ ಇಲ್ಲಿ ಇಲ್ಲಡ್ಲ ತುಳುನಾಡಿದ ಪ್ರತ್ಯೊಂಜಿ ಕಡೆಟ್ಲ ನಡ್ತೊಂದು ಅಂಚಿತ್ತಿನ ಒಂಜಿ ಪುಣ್ಯದ ಸಂಪ್ರದಾಯನು ದುಂಬುಡುದಿ ಒಂದು ಪಂಚನಿರತ ನಂದಲಡು ನಿನೇನು ಅರ್ಲಾದು ಆ ದೇವರೇ ನಮನ ಮಿಚ್ಚಿತ್ತಿನ ಸತ್ಯಲೆನು ತೂಪಿನ ಚಿತ್ತಿನ ಪ್ರಯತ್ನ ಮಲ್ಪಗ ಅಂತ ಪನಂದು ವೇದಿಕೆಡುಪುನ ಮಾತ ಬಿನ್ನೇರನ ಕಳ್ಳೆನ್ ಕೇನೊಂದುಲ್ಲೆ ಈ ಒಂಜಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಂಕುಲು ಮೂಲು ಅಭಿನಯ ಮಲ್ತಿನ ಅತ್ತ ನನ್ನ ಕ್ಯಾಮರಾದ ಕಣ್ಣಿಡು ಅವಿನ ಚಿತ್ರೀಕರಣ ಮಲ್ತಿನೇನು ನಿತ್ಯ ನಿಕಲ ಇಲ್ಲದ ಟಿವಿಡು ತೂವರ ಕಾರಣ ಸುಮಾರು ಜನ ಒಲ್ಲೇರು ಐಟು ಒಂಜಿ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ದಕುಲು ಐತ ರಾಧಾಕೃಷ್ಣನ್ ನಮ್ಮೊಟ್ಟುಗುಲ್ಲೇರು ಆರು ಈ ಒಂಜಿ ಲೇಸ್ದ ಬಕೆಟ್ ದಾದ ಪನ್ಪೇರು ಎಂದು ಕೆನ್ನಂಚಿತನ ಪೊರ್ತು. ಆತ್ಮೀಯ ಮಾತಾ ವೀಕ್ಷಕರಿಗೆ ಇಂಚಿನ ಒಂಜಿ ಕಾರ್ಯಕ್ರಮನು ನಮ್ಮ ಟಿ ವಿ ತಗಲು ಮಲ್ತೊಂದುಲ್ಲೇರು. ಈ ತುಳು ನಾಟಕ ಭಾಳ ಬಾರಿ ಲಾಯ್ಕಿಡ ಮೂಡುದು ಬರಂತುಂಡು. ಇಂದು ಒಂಜಿ ಸಮಾಜಗೂ ಮೆಸೇಜಿಲ್ಲ ಕೊರಂತುಂಡು. ನಮ್ಮ ಕಣ್ಣೆದರೆ ನಡಪನಂಚಿನ ಘಟನೆಲೇನೆ ಒಂಜಿ ನಾಟಕ ರೂಪಟ್ಟು ಮಲ್ತದ್ದು ಐತ ಸತ್ಯಾಂಶನು ನಮ್ಮ ಸಮಾಜಗೂ ತೆರಿಪನ ಒಂಜಿ ಈ ಕಾರ್ಯನು ನಮ್ಮ ಈ ಎಂಟೈರ್ ತಂಡ ಮಲ್ತೊಂತುಂಡು. ನೆಕ್ ಎನ್ನ ಅಭಿನಂದನೆಗಳನ್ನು ಪನ್ಯಾರ ಭಾಳ ಖುಷಿ ಆವಂತುಂಡು. ನನಗೆ ಸೋಲ್ಮೇಲೆ ಅಂಚನೆ ನಮ್ಮೊಟ್ಟಿಗೂ ರೇಮಂಡ್ ಶಾಪ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ದ ನವೀನಣ್ಣೆ ಆರು ಬಹುಶಃ ಪಾತ್ಯವ್ರನಂತೆ ಕಮ್ಮಿ ದಾದೊಂಡೊಡ್ಲೆ ಇಂಚಿನ ಮಲಮಲ್ಲ ಚಾಕಿರಿಗೆ ಅತ್ತಂದನ ಮಲಮಲ್ಲ ಲೇಸಿಗೆ ತನ್ನ ಇಂಚಿನ ಕೈ ಕಾಣಿಕೊಂಡು ಅವನು ಕೊಡ್ಪೇರು. ಇತ್ತೆ ನಮ್ಮೊಟ್ಟಿಗೂ ಪುನಃ ರಡ್ಡಿ ತುಳು ರಂಗಭೂಮಿದ ಪಿಲಿಕುಲು ಒಂಜಿ ಪಿಲಿ ಬೊಕ್ಕೊಂಜಿ ಬಲಿಪೆ ಹಾಕಲು ರೆಡ್ಲ ರಡ್ಡು ಪಾತೆರ ಬದುಕಿ ಏನಂದು ಸುರುಕು ತುಳುನಾಡದ ಮಾತ ತುಳು ಭಾಷೆನ ಬುಳಿಪಾಯನಂಚಿನ ತುಳುತ ಮಹಾನ್ ಪ್ರೇಕ್ಷಕರಿಗೆ ನಮ್ಮ ಟಿವಿದ ಪರವಾದ ಸೊಲ್ಮೆಲನ್ನು ಸಂದಾವ ಒಂಜಿ ವಿಭಿನ್ನವಾಯಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ದೇರು. ಬಲೆ ತೆಲಿಪಾಲೆ ಆಂಡು ಇತ್ತೆ ಬಲೆ ಬುಲಿಪಾಲೆ ಒಂದು ದಾಯ ಮಲ್ದೇರು ಬಂಡ ತುಳುನಾಡೋರ್ಮೆ ಪೆರ್ಮೆದ ಅದ್ಭುತವಾಯಿನ ಚಾತುರ್ಪು ಇತ್ತಿನಂಚಿನ ಏತೋ ಕಲಾವಿದರು ವೇದಿಕೆ ಇಜ್ಜಂದೆ ಕೇವಲ ನಾಟಕ ಮುಖಾಂತರ ಮಾತ್ರ ಅಲ್ಪ ಮುಲ್ಪ ಪ್ರದರ್ಶನ ಮಲ್ತೊಂದು ಇತ್ತಿನಾಂಡ ಇಂಚಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಕಲಾವಿದರೆಲ್ಲ ನಮ್ಮ ತುಳುನಾಡು ಉಲ್ಲೆರೆಂದು ತೋಚ್ಪಾವನ ಒಂಜಿ ಪೊರ್ಲುದ ಪ್ರಯತ್ನ ನಮ್ಮ ಟಿ ವಿ ಮಲ್ದನು ಇರೋತ್ತೊರ್ಮ ತಂಡದ ಪ್ರದರ್ಶನ ಐಟು ಏತೋ ಕಲಾವಿದರು ಬಹುಶಃ ಎಂಕಲ್ನ ಕಣ್ಣಿಗೆ ತಿಕ್ಕಂದಿನಂಚಿನ ಕಲಾವಿದರು ನೀ ಅದ್ಭುತವಾಯಿನ ಪ್ರತಿಭೆಯನ್ನು ಎಂಕ್ಲಿಗೆ ತುಯರ್ತಿಕೊಂಡು ಒವ್ವ ಸಿನಿಮಾ ಅನ್ನಗಲ್ಲ ಒವ್ವೇ ಒಂಜಿ ರಂಗಭೂಮಿಯದ ಒವ್ವೇ ಒಂಜಿ ಪಾತ್ರ ಆವಡು ಇಂಚಿನನೇ ಒಂಜಿ ಪಾತ್ರ ಬೋಡು ಬಂದಾಗ ಎಂಕ್ಲಿಗೆ ಭಾರಿ ಭಂಗ ಹೊಂದಿತ್ತು ಏರೇನು ಪಾಡ್ನು ಉದಾಹರಣೆಗೆ ಎಂಕಲ್ನ ಸಿನಿಮಾಡೆ ಯಾನು ಮೂಲ ತೂದೆ 2-3-4 ಕಲಾವಿದರನ್ನು ಆಯ್ಕೆ ಮಲ್ತದೆ. ಪುರುಷೋತ್ತಮನ ಪ್ರಸಂಗ ಕನ್ನಡ ಸಿನಿಮಾಡು ಆಕಲೇನು ಅಭಿನಯ ಮಲ್ಪದೆ ತುಲೆ ಇಂಚಿನ ಈ ವೇದಿಕೆ ಇತ್ತಿನಿಡ್ದ ಅವರ ಮುಕ್ತವಾದ ಆಕಲಿನ ಅಭಿನಯನು ಎಂಕ್ಲೆಗೆ ತುಯರ್ತಿಕೊಂಡು ಅಂಚಿನ ಒಂದು ಅದ್ಭುತವಾದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿರೋ ನಮ್ಮ ಟಿವಿಗೆ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೆ ಇತ್ತೆ ವಿಜಯಕುಮಾರ್ ಕೊಡಿಯಲ್ಪೇಲ್. ವೀಕ್ಷಕ ಬಂಧುಲೆಗೆ ನಮ್ಮ ಟಿವಿ ವೀಕ್ಷಕ ಬಂಧುಲೆಗೆ ಸೊಲ್ಮೇಲೆ ಕಾಪಿಗಡ್ರು ಪಣ್ಲೆಕ್ಕನೆ ಮಸ್ತ್ ಪ್ರತಿಭೆಲು ಬೊಲ್ಪುಗ ಬತ್ತನು ಬಲೆ ಬುಲಿಪಾಲೆ ಬಲೆ ತೆಲಿಪಾಲೆದಲ್ಲೇ ಆತು ಎಂಕುಲು ಯಶಸ್ಸಾವು ಮಂತ್ ಎನ್ನದಿತ್ತಜ ಅಣ ಎಂಕ್ಲಿಗಿತ್ತು ಅಲ್ಪ ವೀಕ್ಷಕರನ್ನ ಒಂಜಿ ಅಭಿಪ್ರಾಯ ತಿಕ್ಕೊಂದುಂಡು ಮಸ್ತ್ ಮಲ್ಲ ಮಟ್ಟಿಡು ಸ್ವಾಗತ ಮಲ್ದೇರ ಐಟ್ಲ ಖುಷಿ ಆಯ್ನ ಎಂಜಿನ ಮಂಡ ಮಹಿಳಾ ಪ್ರೇಕ್ಷಕರನ ಸಂಖ್ಯೆ ನಿಕ್ಕ ಜಾಸ್ತಿ ಉಂಡು ಕಾತು ಕೊಲ್ಲುದು ಈ ಕಾರ್ಯಕ್ರಮನ ತೂಂದುಲ್ಲೇರು ಪಂಡ ಒಂಜಿ ಬದಲಾವಣೆಗೆ ಜನ ಸ್ಪಂದಿಸದೇರು ಪನ್ಪುನ ಒಂಜಿ ಮಲ್ಲ ಯಶಸ್ಸು ನಮ್ಮ ಟಿವಿಗೆ ತಿಕ್ಕಿದುಂಡು. ಈ ಕಾರ್ಯಕ್ರಮ ನಡಪದಕ್ಕೆ ನಮ್ಮ ಟಿವಿದ ಸಮಸ್ತ ಆಡಳಿತ ವರ್ಗಗೂ ಸಿಬ್ಬಂದಿ ವರ್ಗಗೂ ಎಂಕುಲು ತುಳು ರಂಗಭೂಮಿದ ಪರವಾದ ಅಂಚನೆ ಕಾಪಿಗಾಡ್ರು ಮಾಡಲಿಕ್ಕೆ ಚಿತ್ರರಂಗಗೂ ಮಲ್ಲ ಲಾಭಾಣ್ ಯಾಲ್ನ ಬಿರುದಿದ ಕಂಬಲ ಸಿನಿಮಾಗೆ ನಡೆದ ಕೆಲವು ಕಲಾವಿದರನ್ನು ಆಯ್ಕೆ ಮಲ್ತೊಂದಿಲ್ಲ
ಅಂಚೆ ಅದು ಮಲ್ಲ ಲಾಭ ಅಂಡ್ ಕಲಾವಿದರಿಗೆ ಆಡಿಷನ್ ಒಂದು ಮಲ್ಪಡೊಂದು ಇನ್ನೊಂದು ಎಂಕ್ಲಿಗೆ ಆಡಿಷನ್ದಲ್ಲ ಕತ್ತಿಕೊಂಡು ಈತ್ ಎಪಿಸೋಡ್ಸ್ ಅಂಚೆ ಅದು ಮಸ್ತ್ ಧನ್ಯವಾದ ನಮ್ಮ ಟಿವಿ ಆಡಳಿತ ಸಿಬ್ಬಂದಿ ವರ್ಗ ಸೋಲ್ಮಲ್ ಪ್ರಕಾಶ್ ಪಾತ್ರ ನಮ್ಮೊಟ್ಟಿಗೆ ಪೇಜವರಲ್ಲೇರು ರೆಡ್ಡು ಪಾತ್ರ ಮಾತಿರಗಳ ಸೊಲ್ಮೇಲು ಕಾಪಿಗಾಡ್ ಬಕ್ಕ ವಿಜಯನ ಪಾತ್ರ ನಡೆದ ಐಕ್ ರೆಡ್ಡು ಪಾತ್ರ ಹೆಚ್ಚಿ ನಮ್ಮ ಟಿವಿದ ಒರುಟು ಮೂರ್ದು ಬತ್ತಿರಂಚಿದ ಪೊರ್ಲಕಟ್ಟದ ಲೇಸೆ ಆನಿದ ಕಾಲುಡು ಬಲೆ ತೆಲಿಪಾಲೆ ಎಂದಾಂಡ ಇನಿತ ಕಾಲುಡು ಬಲೆ ಬುಲಿಪಾಲೆ ಕುದ್ರೋಳಿ ಗಣೇಶ್ ಮೇರ್ನ ಪೊರ್ಲಕಂಟದ ನಿರೂಪಣದ ಒಟ್ಟಿಗೆ ಆಯ್ತು ಒಟ್ಟಿಗೆ ಒಂಜಿ ಸಾರ ಲಕ್ಷ ಜನ ತೂಪಿನಂಚಿದ ಒಂಜಿ ಸ್ಥಳೀಯ ಚಾನಲ್ ಇತ್ತಿನಿಂದ ನಮ್ಮ ಟಿವಿದ ಕಾರ್ಯಕ್ರಮ ಅಂತ ಪನಿ ಇಂಕ್ಲೆಗೆ ಹೆಮ್ಮೆ ಹಾಪಡು ಅಂಚೆ ಹಿಡ್ದಾರ ಪೂರ ಕಲಾವಿದರನಕ್ಲೆಲ್ಲ ಒರಿ ಅಂದು ಒರಿ ಹತ್ತೊಂದು ಪನ್ನಂದ ಚಲ್ಲರ ಪಿಲ್ಲರ ಎಲ್ಲಿ ನೆಲ್ಲಿ ಮಾತೆರಿಗಿಲ್ಲ ಸೊಲ್ಮೇನ ಸಂದಾಯ್ತು ಮಲ್ತದ್ದು ಹಾಕ್ಲಿಕ್ಕೆ ಶುಭ ಕೋರೊಂದಿಲ್ಲ ಸೊಲ್ಮೇಲು ಬಂದಲೆ ಎಕಡೆ ಪಂತೆ ಒಂದು ಹೆಚ್ಚ ಪಾತೆರ್ನ ಕಲಾ ಹತ್ತು ಅಂಚಾತ್ರ ಈ ಒಂಜಿ ಅಕೇರಿದ ಸುತ್ತದ ಉದಿಪನ್ನು ನಿಡೆಗೆ ಕೈದು ಮಲ್ತದು ಅರ್ಲ ಈ ನಂದಲ ಈ ಕಲಾವಿದನ ಬದುಕಿಡ್ಲ ಹೊಸ ಬಲ್ಪುನು ಕೊರಡೆ ಪಂಪಿನ ಪಾತ್ರೆಯನ್ನು ಪನ್ನೊಂದು ಮಾತೆರೆಗಳ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನ್ನೊಂದು ಈ ಲೇಸನ್ನು ದುಮುಕೊನೊಂದಲ್ಲ ನಮ್ಮ ಟಿವಿ ಕಾರ್ಯಕ್ರಮನ ತೋಂದು ಪುನಂಚಿನ ಸರ್ವ ಕಲಾಭಿಮಾನಿ ಬಂಧುಲೆಗೆ ಪಂಡ ನಿಕ್ಲೆಗೆ ನಿಕಲ ಮೋಕೆದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ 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 ನಿಕಲ ಅದ್ಭುತ ಪ್ರತಿಕ್ರಿಯೆಡು ನಡತೊಂದು ಪುನಂಚಿನ ಈ ಕಾರ್ಯಕ್ರಮ ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲಿಬುಲಿಪಾಲೆ ಪನ್ಪಿನಂಚಿನ ಈ ಒಂಜಿ ಪಂತದ ಅಂತಿಮ ಸುತ್ತುಡು ನಮೋಲ್ಲ ಕಲಾಭಿಮಾನಿಲೆ ಅಂತಿಮ ಸುತ್ತು ಪಂಡ ಈ ಪಂತದ ಬಾರಿ ಒಂಜಿ ರೋಚಕವಾಯಿನಂಚಿನ ಈ ಒಂಜಿ ಸಂಚಿಕೆ ಸುರುವ ಒಂದುಂಡು 29 ತಂಡಲು ಬತ್ತಿತ್ತುಂಡು ಸಾಮಾನ್ಯವಾದ 7 ಇಜಿನ ಎನ್ಮ ಜನನ ಅಂತಿಮ ಸುತ್ತುಗು ಆಯ್ಕೆ ಮಲ್ಪುನವು ಸಹಜ ಆಂಡ ಈ ಪಂತ ಏತು ಜೋರಿತ್ತನು ಪಂಡ ಈ ಅಕೇರಿದ ಸುತ್ತುಗು ಪದರಾಡು ಕಲಾ ತೊಂಡಲು ಬೈದನು ಪನ್ಪಿನೇನು ಯಾನು ಬಾರಿ ಹೆಮ್ಮೆಡು ಪನನ್ವೆ ಈ ಪದರಾಡು ಕಲಾ ತೊಂಡಲು ಈ ಅಂತಿಮ ಸುತ್ತುಗು ಬರ್ರ ಮುಖ್ಯವಾದ ಕಾರಣ ಏನದಾದ ಬಂಡ ಆಕನ ಪ್ರಬುದ್ಧತೆ ಆಕನ ಪ್ರತಿಭೆ ಒಂದೇ ಉದ್ದೇಶನದಿ ಒಂದು ನಮ್ಮ ಟಿವಿ ತುಳು ರಂಗಭೂಮುಡುಪನಂಚಿನ ಬೆದಬೇತನ ಮನದ ಕಲಾವಿದರನ್ನು ಪರಿಚಯ ಮಲ್ತು ಕೊರ್ತನು ಇನಿ ಈ ಕಾರ್ಯಕ್ರಮದ ಮೂಲಕ ಪರಿಚಯ ಮಲ್ತು ಕೊರ್ತೀನಂಚಿನ ಪ್ರಬುದ್ಧ ಕಲಾವಿದರೇನು ಟಿವಿದ ಮೂಲಕ ಅಂಚನೆ ಸೋಷಿಯಲ್ ಮೀಡಿಯಾದ ಮೂಲಕ ಇಡೀ ಜಗತ್ತು ಜನ ತೂಪಿಲಕನೆ ಮಲ್ತಿನಂಚಿನ ಕಾರ್ಯಕ್ರಮದ ಅಕೇರಿದ ಸುತ್ತುಡು ನಮ್ಮ ಬರಂದುಪ್ಪನಗ ಈ ಒಂಜಿ ಪಂತ ಈತ್ ಬಿಗಿಯಾದುಪ್ಪನಗ ಬತ್ತಿನಂಚಿನ ಪ್ರಬುದ್ಧ ಕಲಾವಿದರೇನು ಆಯ್ಕೆ ಮಲ್ಪನಂಚಿನ ಮಲ್ಲ ಜವಾಬ್ದಾರಿ ಗೆತ್ತೋನಂಚಿನ ರಡ್ಡು ಜನ ಮಾಮಲ್ಲ ಪೆರ್ಮೆದ ತೀರ್ಪುಗಾರನಕ್ಲು ನಮ್ಮೊಟ್ಟಿಗುಲ್ಲೇರು ಆಕಲು ನಮ್ಮ ತುಳು ರಂಗಭೂಮಿಗೂ ಮಲ್ಲ ಕಾಣಿಕೆಯನ್ನು ಕೊಡ್ತೀನಕ್ಲು ಎನ್ನೊಟ್ಟಿಗೆಲ್ಲೇರು ಕರ್ನಾಟಕ ನಾಟಕ ಅಕಾಡೆಮಿ ಪ್ರಶಸ್ತಿನ ನಮ್ಮ ತುಳು ರಂಗಭೂಮಿಗೂ ಒದಗಾದ ಕೊರ್ನಂಚಿನ ತುಳು ರಂಗಭೂಮಿಗೂ ಗಂಭೀರ ಸ್ವರೂಪದ ನಾಟಕಗಳನ್ನು ಕೊರೆದು ಪ್ರಬುದ್ಧ ಪ್ರೇಕ್ಷಕರನ್ನು ತಯಾರು ಮಲ್ತಿನಂಚಿನ ಪೆರ್ಮದ ಕಲಾವಿದೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡೆಯಲ್ಬೈಲ್ ಅಣ್ಣ ಇರಗಿ ಈ ಕಾರ್ಯಕ್ರಮಕ್ಕೂ ಮೋಕೆದ ಸ್ವಾಗತ ಸುಸ್ವಾಗತ ಒಂತ ಜನ ತೋಂದಿತ್ತಿನಂಚಿನ ತುಳು ನಾಟಕಡು ಹಾಲ್ ಇಡೀ ಜನ ಬಂಜರ ಜನ ಜಿಂಜಾದು ಬೈದಿನಂಚಿನ ಜನಕ್ಲಿಗೆ ಬಂಜರ ತೆಲಿಪೈನಂಚಿನ ನಾಟಕಗಳನ್ನು ವರ್ಷಪೂರ್ತಿ ಕೊರಂದು ಸ್ಟಾರ್ ಆದುಪುನಂಚಿನ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಗೆತ್ತೊಂದಿದ್ದಾರೆ ಮಾಸ್ಟ್ರೇ ಇರಗಿ ಈ ಕಾರ್ಯಕ್ರಮಕ್ಕೂ ಮೋಕೆದ ಸಲ್ಬೆಲೆನ ಸಂದಾಯ ಮಲ್ತಂದು ಸ್ವಾಗತ ಮಲ್ತಂದಲ್ಲ ಸ್ವಾಗತ ಸುಸ್ವಾಗತ ಕಲಾಭಿಮಾನಿಗಳೇ ನಿಖಲುತ್ತು ಒಂದುಲ್ಲರು ನಮ್ಮ ಟಿವಿ ಸಮರ್ಪಣೆ ಮಲ್ಪುನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲಿಬುಲಿಪಾಲೆ ಒತ್ತು ಸಹಕಾರವನ್ನು ಕೊಡ್ತೇರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಮರ್ಗಿಲ್ದ ಸಹಕಾರವನ್ನು ಕೊಡ್ತೇರೆ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ಅರುಣ ಮಸಾಲ ಈ ಪಂತೊಡು ನವ್ಯ ನಾಟಕದ ಅಂಶಗಳನ್ನು ಗೆತ್ತೊಂದು ಒಂಜಿ ಗಂಭೀರವಾಯಿನಂಚಿನ ಚಿಂತನೆಯನ್ನು ಕೊರ್ರೆ ಸಾಧ್ಯ ಉಂಡು ಪನ್ಪಿನೇನು ಈತ ನೆಟ ಸಾಬೀತು ಮಲ್ತಿನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಕಲಾತಂಡ ಅಂತಿಮ ಸುತ್ತದ ಸುರುತ್ತ ಕಣಕ್ಕು ಜತ್ತೊಂದುಲೇರು ಮೊಕಲು ಆದರ್ಶ ಕಲಾವಿದರು ಅಂಬಾಗಿಲು ಪ್ರಾಣಿ ಪಕ್ಕಿ ನರಮಾನಿ ಪೆತ್ತ ಕೈಕಂಜಿ ಮರ ದೈ ಕಾಡು ಇಂದು ಮಾತ ಬದುಕುಡೊಂದಾಂಡ ನೀರು ಬೋಡು ಆಂಡ ವರ್ಷದ ವರ್ಷ ನಮ್ಮ ದೇಶಡು ನೀರದ ಸಮಸ್ಯೆ ಹೆಚ್ಚಾವೊಂದು ನೀರು ಕಾಪನ ಮಾತ ಸಾದಿಲ್ಲ ಮುಚ್ಚೊಂದಿಲ್ಲ ಇಂಚನೆ ಅಂಡ ನನ ಇವ ವರ್ಷ ಕರಿನಾಗ ನಮ್ಮ ದೇಶದ ಅವಸ್ಥೆ ಎಂಚಾವು
ಪಸೆ ಆಜಿನಗ ದೀಪಿ ಪೆಜ್ಜೆ ದಂಕುಡು ಎಕ್ಕೆಗು ಕಡೆ ತೋಜುಡು ಒಂಜಿ ಕಾಲೊಡು ನಾಲೊರುಮ್ಮೆಲ ಪಚ್ಚೆ ಪಜಿರು ತುದೆ ತೋಡು ಕಂಡ ತೋಟ ಮಾತಲ ಇತ್ತಂಡು ಓ ಹಿರಿಯರೇ ನಿಖಲು ದಾದ ಮಲ್ತು ಬಾಡ್ಯಾರು ಬತ್ತಿ ನೀರಿನ ಒರಿ ತೊಂಜರು ಇತ್ತಿ ನೀರಿನ ಕಾತೊಂಜರು ನಿಖಲು ಮಲ್ತಿನಕ್ಕೆ ಎಂಕಲು ಅನುಭವಿತೊಂದಿಲ್ಲ ಮುಪ್ಪೆக்கு ಮುಪ್ಪಾಂಡು ಭೂಮಿ ಪುಡದು ಕಲ್ಲಾಂಡು ಅವೇತ ವರ್ಷ ತಿಕ್ಕಿನ ಚೂರು ಪಾರು ಒರಂಕದು ತಿಂದದು ಇತ್ತ ನೀರು ಪಡೆದು ಬದುಕುಗಾಂತ ಪಂಡ ನೀರುಲ ದಾಂತೆ ಪೋತುಂಡು ನೀರುಗಾದ ನರಮಾನಿ ಸೈಯೊಂದುಲ್ಲೇ ನೀರುಗ ಬೋಡಾದು ನರಮಾನಿ ಊರು ದೂರುಗು ಅಲೆ ಒಂದುಲ್ಲೇ ದೊಂಡೆಡು ಪಸೆ ಮಾಜಿನಗ ಮಣ್ಣಡು ಪನಿ ಆಜಿನಗ ದೀಪಿ ಪಜ್ಜ ಒಂದು ನೀರ್ದ ನ್ಯಾಯವೇಲ ಅಂಗಡಿ ಮುಲ್ ಕಾಡಿತ್ತಿನ ಮಾತ್ರ ನೀರು ಕೊಡ್ತೀನಿ ಹಂಗೆ ಬರ್ರ ಅಪ್ಪಾಜಿ
ಕಾಡು ಗುಡ್ಡೆ ಕಡ್ತಾರೆ, ಭೂಮಿನ ಒಕ್ಕುದು, ಅಲ್ಪ ಅಲ್ಪ ನೀರ್ದ ದಂಡನ ಪೊಜಂಕ್ಯರು, ಬದುಕಾವ್ಡಾಯ್ನನು ಕೆರಿಯರು, ತುದೆ ತೋಡು ಮುಚ್ಚಿಯರು. ಓ ಹಿರಿಯರೇ, ನಿಖಲ ಮಲ್ತಿನಕ್ಕೆ ಎಂಕ್ಲೆಗೆ ಶಿಕ್ಷೆ ಇತ್ತ ಊರುಡು ನೀರುಗ ಬೋಡಾದು ಲಡಾಯ ಒಂದುಂಡು, ನರಮಾನಿ ನೀರುಗ ಬೋಡಾದು ಸೈ ಒಂದುಲ್ಲೆ. ಎಂಕ್ಲು ದಾದ ತಪ್ಪು ಮಲ್ತ ದೊಂಡೆಡು ಪಸೆ ಮಾಜಿನಗ. ಒಲ್ಪಲ ನೀರಿಜ್ಜಿ ಮಾತ ಬಚ್ಚಿಬೋತುಡು, ನರಮಾನಿನ ದೊಂಡೆದ ಪಸೆ ಮಾತ ಆಜಿದು, ನರಮಾನಿಲು ಸೈಯೊಂದುಲ್ಲೆರು. ತುದೆ ತೋಡು ಓಣಿ ಒರಂಕು ಮಾತಲ ಆಜಿಬೋತುಡು. ಇಡೀ ಊರುಡು ನೀರುಗು ಬೋಡಾದು, ಜನಕ್ಕಲು ಲಡಾಯಿ ಮಲ್ತಂದುಲ್ಲೆರು. ఇంక బాజలో ఉంది, ఇంక బాజలో ఉంది, నీరు పో. ನಂಕು ಬಾಜಲಂಡಲ ಒಂದು ನೀರು ಬರ್ಪಿಲಕ್ಕಜ್ಜಿ ನಾವು ತರಬಲ್ಲತ್ತ ನಿನ್ನಂಚೆ ನಾವು ವೇತನರ ಮನೆ ನೀರು ತಪ್ಪಸದ ಅಂತ ಸೈದೇರು. ಒಂದು ನಮ್ಮ ದನಿ ಹೊರತಂದು ಬೈದಿರ ನೀರು ಮುಂದೆ ನಮ್ಮ ಕಾತ ನೋಡು, ಕಾತ ನೋಡು ಮಾಡ್ಲಿಕ್ಕೆ ಹಿರಿಯರೇ, ಮಿಕ್ಕಲಾಲಿ ಒಂಜಿ ಚೂರು ನೀರು ಒರಿತಂದಿತ್ತಲ್ಲ, ಎಂಕ್ಲೆಗೆ ಈ ಪರಿಸ್ಥಿತಿ ಬೈದ್ವ. ಸೈತಿ ಪಕ್ಕ ಮಣ್ಣು ತಿನ್ನೋಡಾಯ್ನ ನರಮಾನಿ ಜೀವಡುಪ್ನಗನೆ ಮಣ್ಣು ತಿನ್ನೊಂದುಲ್ಲೆ. ಎಂಕ್ಲು ದಾದ ತಪ್ಪು ಮಲ್ತ ಅಂದ್ ಎಂಕ್ಲೆಗೆ ಈ ಶಿಕ್ಷೆ. ಭೂಮಿ ನೀರು ಗಾಳಿ ಆಕಾಶ ನೆತ್ತ ಒಟ್ಟುಗೆ ನಮ್ಮ ಬದುಕೊಡ ತಂದೆ ನಂಕು ಬೋಡಾಯ್ಲ ಕೈನ ಬಗ್ಗಾಂಡ ಜನ ಮಂದೆ ಒರಿವಾ. ಓ ಪ್ರಕೃತಿ ದಪ್ಪೆ ಅಕ್ಕಲ ಮಂತಲಕ್ಕೆ ಎಂಕ್ಲೆಗೆ ದಾಯಪ್ಪೆ ಶಿಕ್ಷೆ. ಒಂಜಿ ಮಾಪು ಮಲ್ಪು ಈ ಕೊರ್ನೆನ ಒರಿತನು ಬಾ, ಈ ಕೊರ್ನೆನ ಕಾತನು ಬಾ. ಒಂಜಿ ಮಾಪು ಮಲ್ಪಪ್ಪೆ, ಒಂಜಿ ಮಾಪು ಮಲ್ಪು, ಒಂಜಿ ಮಾಪು ಮಲ್ಪು.
ಕಾತೊನುಗ ನಂಕ್ ಬೋಡಾದು ನನ್ನ ದುಂಬುದ ಜನಾಂಗಗ ಬೋಡಾದು. ಎಸ್ ಆದರ್ಶ ಕಲಾವಿದರು ಅಂಬಾಗಿಲದಕ್ಲ ಒಂದು ಅದ್ಭುತವಾಯಿನ ಪಾಯಿಂಟನ್ನು ನಮ್ಮ ಎದುರು ದೀತೀರಿ. ದಾದ ಪಂಡ ಈತನೆಟ ಈ ಜಗತ್ತದ ರಡ್ಡು ಮಹಾಯುದ್ಧ ನಮ್ಮ ಮತ ತೂತ ಒಂದು ವೇಳೆ ಮೂಜಿನೇ ಮಹಾಯುದ್ಧ ಆಪಣೊಂದಾಂಡ ಅವು ನೀರಿಗೆ ಇಂಚಿನ ಅದ್ಭುತವಾಯಿನ ಸಂದೇಶ ಕೊರ್ನಂಚಿನ ಆದರ್ಶ ಕಲಾವಿದರು ಅಂಬಾಗಿಲು ಮಕ್ಕಳಿಗೆ ನಮ್ಮ ಒಂಜಿ ಮಾನಾದಿಗೆ ಅದ ತಾಟಿನ ಬೊಟ್ಟಗ ಬಂದಕ್ಕೇನೊಂದಿಲ್ಲ. ಎಸ್ ಇತ್ತೆ ತೂಕ ಮೊಕ್ಕಲ ಪರ್ಫಾರ್ಮೆನ್ಸ್ ಎಂಚ ಆಂಡ್ ಪನ್ಪಿನೇನು ನಮ್ಮ ರಡ್ಡು ಜನ ತೀರ್ಪುಗಾರನಕ್ಲ ಪನ್ಪೇರು ಸುರುಕಾದ್ಯಾನು ಶ್ರೀ ದೇವದಾಸ್ ಕಾಪಿಗಾಡ್ ಮಾಸ್ಟರ್ ಇರಡಕ್ಕೇನೊಂದಿಲ್ಲ. ಆದರ್ಶ ಅಂಬಾಗಿಲು ನಿಕ್ಲೆಗೆ ಅಭಿನಂದನೆಲು ದಾಯ ಪನ್ನಗ ಪ್ರತಿ ಸರ್ತಿ ಇತ್ತೆ ಫೈನಲ್ ಮುಟ್ಟ ಬೈದಾರು ಪ್ರತಿ ಸರ್ತಿ ಬನ್ನಗಲ ಒಂಜಿ ನವ್ಯತೆನು ರಂಗದ ಮಿತ್ತು ನಿಖಲ್ ತೋಜಾದಾರು ಪ್ರತಿಯೊಂದು ಎಟ್ಲ ಒಂಜಿ ನವ್ಯತೆ ಇತ್ತು ನಿಖಲ್ ಮಲ್ತಿನ ಪೂರಾ ಎಪಿಸೋಡ್ ಉಡ್ಲ ಒಂಜೊಂಜಿ ಈ ಸರ್ತಿ ಲಂಚಿನೇ ಬಾರಿ ಪೊರ್ಲುದ ಒಂಜಿ ಎಚ್ಚರಿಕೆದ ಒಂಜಿ ಕರೆಗಂಟೆ ಎಂದು ಪನೋಲಿ ನಮ್ಮ ಪ್ರಕೃತಿ ಆಳು ಮಲ್ತೊಂದುಲ್ಲೇರು ಆಳು ಆವೊಂದುಂಡು ಮರಕುಲೇನು ಕಟ್ತೊಂದುಲ್ಲೇರು ನೇನು ಪುರ ಬಾರಿ ಪೊರ್ಲುಡು ಬುಡ್ಪಾದು ಆ ನೀರಿಗೆ ಬರ್ಪಿನ ಆಹಾಕಾರ ದುಂಬಗ ಇಂಚ ಬರಿಯರ್ಲ ಯಾವು ನಮ್ಮ ಅಂಚ ಮಲ್ಪರ ಬಲ್ಲಿ ಪನ್ಪಿನ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಒಂಜಿ ಅತ್ಯುತ್ತಮವಾಯಿನ ಸಂದೇಶನ ಕೊಡ್ತಾರೆ. ಪ್ರತಿವರಿನ ಅಭಿನಯಲ ಎಡ್ಡೆತ್ತನು ಪೊರ್ಲಿತ್ತನು ಒಂಜಿ ನವ್ಯ ನಾಟಕನು ಒಂಜಿ 16 ನಿಮಿಷದ ಅವಧಿಡು ಎಂಕ್ಲೆಗೆ ಸಂಪೂರ್ಣವಾದ ತೂಲೆ ಕಾಂಡು ಕುಡಲ 8 ನಿಮಿಷ ಎತ್ತನು ನೀರ್ದ ಬಗ್ಗೆ ಬಕ್ಕಲ ಒಂಚೂರು ಗಂಭೀರವಾದ ತೆರಿಪಾದೊಲಿ ಅವು ಟೈಮಿಂಗ್ದ ಗೊತ್ತಾಯ್ಜಿ ಗೊತ್ತಿಜ್ಜಿ 16 ನಿಮಿಷ ದಾನ್ನ 16 ನಿಮಿಷ 42 ಸೆಕೆಂಡ್ ದಾನ ತೊಂದರೆ ಬಕ್ಕಲ ಒಂಜಿ 10 ನಿಮಿಷ ಇತ್ತುದುಂಡಲ ಈ ಒಂಜಿ ಸಂದೇಶ ಕುಡಲ ಲಾಯ್ಕು ಪೋತುಂದು ಎನ್ನೋ ಒಂಜಿ ಅಭಿಪ್ರಾಯ. ಈ ತೇಟೆ 16 ನಿಮಿಷೋಡೆ ಒಂಜಿ ಅದ್ಭುತವಾದ ಅಭಿನಯ ಕೊಡ್ತಾರೆ, ಅದ್ಭುತವಾಯಿನ ಒಂಜಿ ಚಿತ್ರಣ ಮಲ್ದಾರೆ, ವಿನ್ಯಾಸ ಆವಡು ಬಕ್ಕ ನಿಖಲ್ನ ವೇಷಭೂಷಣ ಅವು ನೀರ್ದ ಪರದಾಟ ಅವು ನಿಖಲ್ನ ವೇಷಭೂಷಣಡು ತೋಜಂತನು ನಿಖಲಿಗೆ ಅಭಿನಂದನೆ. ಆಲ್ ದ ಬೆಸ್ಟ್. ಸೊಲ್ಮೇಲೆ ಮಾಸ್ಟ್ರೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಬಲೆ ಇತ್ತೆ ನಮ್ಮ ಅಭಿಪ್ರಾಯಕ್ಕೆ ಶ್ರೀ ವಿಜಯಕುಮಾರ್ ಕೊಡೆಯಲ್ ಬೈಲ್ ಅಣ್ಣಪಲ್ಲೆ. ಆದರ್ಶ ಅಂಬಾಗಿಲು ಸೊಲ್ಮೇಲೆ ಮಾತಾಡಿಲ್ಲ ಹೊಸತನದ ಒಂಜಿ ಹೆಬ್ಬಾಗಿಲು ಅಂಬಾಗಿಲ್ದಕ್ಕಲು ಓಪನ್ ಮಲ್ತಾರೆ ಸುರುಕಾದ ಒಂಜಿ ಆರ್ಟ್ ಡೈರೆಕ್ಟರ್ ಕಲಾ ನಿರ್ದೇಶಕರಿಗೆ ವಸ್ತ್ರಾಲಂಕಾರ ಮಲ್ದಿನರಿಗೆ ವರ್ಣಾಲಂಕಾರ ಮಲ್ದಿನರಿಗೆ ಹಿನ್ನೆಲೆ ಸಂಗೀತ ಕೊಡ್ತಿನರಿಗೆ ಸ್ಕ್ರಿಪ್ಟ್ ಮತ್ತು ಡೈರೆಕ್ಷನ್ ಮಲ್ದಿನರಿಗೆ ಕಲಾವಿದರಿಗೆ ಮಾತೆರೆಗಳ ಕಂಗ್ರ್ಯಾಚುಲೇಷನ್. ಪ್ರಶಾಂತ್ ನೀಲ್ ಕೋಟಿ ಪಾಡ್ದು KGF ಮಲ್ತುಪ್ಪೇರು ಅಣ್ಣ ನಿಖಲ್ ಕೋಟಿ ಪಾಡಂದೆ ನಿಖಲ್ನ ಖಾಲಿ ಪ್ರೆಸೆಂಟೇಷನ್ ಲೂಟಿ ಮಲ್ತು ಬೋಡಿಯಾರು ಆ ಟೈಪ್ದ ಒಂಜಿ KGF ದ ಟೈಪ್ದ ಶೇಡ್ನು ಒಂಜಿ ಆ ಟೈಪ್ದ ಶೇಡ್ ನಮ್ಮ ರಂಗಭೂಮಿಡ್ಲ ಕನವಲ್ಲಿ ಮನ್ಪನೇನು ತೋಜಾದು ಕೊರಿಯಾರು. ಇನ್ನು ನಮ್ಮ ರಾಜ್ಯೋಗ ನಮ್ಮ ನೀರ್ದ ವಿಷಯಡು ಗಲಾಟೆ ಮಲ್ತಂದಿಲ್ಲ ಅವು ಮೇಕೆದಾಟ ಅವಾರ್ಡು ಕಳಸ ಬಂಡೂರಿ ಅವಾರ್ಡು ತಮಿಳ್ನಾಡು ಅವಾರ್ಡು ನಾನು ಇಂಚೆನೆ ಪೋಂಡುಂಡ ಪ್ರಕೃತಿ ನಾಶ ಒಂದು ಬತ್ತನಂದಾಂಡ ನಮ್ಮ ಜಿಲ್ಲೆದ ಉಲೈಡೆ ನಮ್ಮ ಬರಿತಿಲ್ಲದಕ್ಕೂ ಈ ರೀತಿ ನೀರಿಗೆ ಗಲಾಟೆ ಮಲ್ಪುನ ದಿನ ಹೆಚ್ಚು ದೂರ ಇಜ್ಜಿ ಇಂದುವೇ ರೀತಿಯ ಪ್ರಕೃತಿ ನಾಶ ಅನ್ನಂದಾಂಡ ಒಂಜಿ ಅದ್ಭುತವಾಯಿನ ಸಂದೇಶನ ಕಡಿಮೆ ಅವಧಿಡು ಬಾರಿ ಶೋಕ್ ಮಲ್ತು ಕೊಡ್ತಾರೆ ನಿಕ್ಲೆಗೆ ಮಾತೆರೆಗಳ ಅಭಿನಂದನೆಗಳು ಪೂರರೆಗಳು. ಸೊಲ್ಮೇಲೆ ವಿಜಯಣ್ಣ ಆದರ್ಶ ಕಲಾವಿದರ ಅಂಬಾಗಿಲದಕ್ಲೆಗೆ ಇನ್ನಿತ ಈ ಅಂತಿಮ ಸುತ್ತದ ಫಲಿತಾಂಶಗೂ ಯಾನಿಕ್ಲೆ ಪನ್ನೊಂದುಲ್ಲೆ ಆಲ್ ದಿ ವೆರಿ ಬೆಸ್ಟ್. ಇತ್ತೆ ಈ ಕಲಾ ವೇದಿಕೆದ ಮಿತ್ತು ಯಾನು ಎದುಕೊನೊಂದುಲ್ಲೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಗೂ ಈ ಒಂಜಿ ಲೇಸ್ಗೂ ಸಹಕಾರನು ಕೊರನಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ನೆತ್ತ ಗುರ್ಕಾರ್ ರಾಯ್ನಂಚಿನ ಶ್ರೀ ರಾಧಾಕೃಷ್ಣ ಸರ್ ದಯಮಲ್ತದ ವೇದಿಕೆದ ಬರೋಡೊಂದು ಯಾನು ಆರೇನು ಗೌರವಕ್ಕೇನೊಂದಿಲ್ಲ ಬಲೆ ಸರ್. ರಾಧಾಕೃಷ್ಣ ಸರ್ ಇರೆಗೆ ವೇದಿಕೆದ ಮಿತ್ತು ಸ್ವಾಗತನಕ್ಕೇನೊಂದಿಲ್ಲ. ಇತ್ತೆ ಮೆರೆಗೆ ನಮ್ಮ ಟಿವಿದ ಮಾರುಕಟ್ಟೆ ಮುಖ್ಯಸ್ಥರಾಯನಂಚಿನ ಶ್ರೀಯುತ ರಿಯಾಜ್ ಸತ್ತಾರ್ ಮೇಯರ್ ಬತ್ತದ ನೆನಪದ ಕಾಣಿಕೆಯನ್ನು ಕೊರಡೊಂದು ಯಾನಕ್ಕೇನೊಂದಿಲ್ಲ ದಯಮಲ್ತದ ಬಲೆ. ಎಸ್ ಸ್ವಾಗತ. ಸೊಲ್ಮೇಲೆ ರಿಯಾ ಸರ್ ಇರೆಗ್ಲ ಕಲಾಭಿಮನ್ಲ ಕಲಾವಿದರ್ನ ಚಾತುರ್ಪಗು ಏತ್ ಪ್ರಶಂಸೆ ಕೊರಂಡಲ್ಲ ಅವು ಕಮ್ಮಿ ಆಂಡ ಇನಿ ಬರೀ ಪ್ರಶಂಸೆ ಕೊರಂದೆ ನಮ್ಮ ಈ ಲೇಸದ ಮುಖ್ಯ ಪ್ರಾಯೋಜಕರಾಯನಂಚಿನ ಸಂತೋಷು 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕ್ಕಲು
ಕಲಾವಿದರಿಗೆ ಒಂಜಿ ಕಾಣಿಕೆಯನ್ನು ಕೊರೊಂದುಲ್ಲೇರು ನಿಖಲ್ನ ಚಾತುರ್ಪುಗು ಬೆಲೆ ಕೊರದು ಆ ಕಾಣಿಕೆಯನ್ನು ದಯಮಲ್ತದ ನಮ್ಮ ಇನ್ನಿತ ವೇದಿಕೆದ ಅತಿಥಿಯಾನ ಇಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ಗುರುಕಾರ್ಲು ಶ್ರೀ ರಾಧಾಕೃಷ್ಣ ಸರ್ ಕಲಾವಿದರಿಗೆ ಸಂತೋಷ್ 2 ಸ್ಟಾರ್ ರೈಸ್ ಮೊಕಲ ಅರಿ ಬೊಕ್ಕ ಬಜಿಲ್ ಈ ರಡ್ ಒಂಜಿ ಉಡುಗೊರೆಯನ್ನು ಈ ಕೊರಡೊಂದು ಕೇನಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಉಪ್ಪುನಂಚಿನ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಮರ್ಗಿಲ್ದ ಸಹಕಾರನ ಕೊರಂಚಿನ ಭಾರ್ಗವ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ನೆತ್ತ ಶ್ರೀ ನವೀನ್ ರೈಕಲ್ ನಮ್ಮೊಟ್ಟಿಗೆ ದಯಮಲ್ತದ ವೇದಿಕೆ ಮೇಲೆ ಬರೋಡೊಂದು ಕೇನೋನುವ ವೇದಿಕೆ ಮೇಲೆ ಬೈದರಂಚಿನ ಭಿನ್ನೆರಗಿತ್ತೆ ನಮ್ಮ ಟಿವಿದ ಮಾರ್ಕೆಟಿಂಗ್ ವಿಭಾಗದ ಪ್ರವೀಣ್ ಪುಣಚ ಮೇರ್ ಬತ್ತದ ನೆನಪದ ಕಾಣಿಕೆಯನ್ನು ಕೊರೋಡೊಂದು ಕೇನೋನುವ. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರನಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ಭಾರ್ಗವ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಅರುಣಾ ಮಸಾಲ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮೋಖ್ಯದ ಸೋಲ್ಮೇಲೆ ಸಂದಾಯ ಮಲ್ತಂದಿಲ್ಲ. ಇನ್ನಿತ ಈ ಕಲಾವೇದಿಕೆದ ಮಿತ್ತು ಬೈದನಂಚಿನ ಕಲಾ ತಂಡದ ಚಾತುರ್ಪನು ಲತ್ತದು ತೂಂಕಿನಂಚಿನ 2 ಜನ ಮಾನದೇಗದ ಬಿನ್ನರ್ ನಕ್ಲೆಗೆ ತೀರ್ಪುಗಾರ ನಕ್ಲೆಗೆ ಸೋಲ್ಮೇಲೆ ಸಂದಾಯ ಮಲ್ತಂದಿಲ್ಲ. ಅಂಚನೆ ವೇದಿಕೆದ ಮಿತ್ತು ಬತ್ತದ ಅದ್ಭುತವಾಯಿನಂಚಿನ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡಗೂ ಮೋಖ್ಯದ ಸೊಲ್ಮೇಲೆಯನ್ನು ಸಂದಾಯ ಮಲ್ತಂದು ಈ ಕಾರ್ಯಕ್ರಮದ ತೋಂದು ಪುನಂಚಿನ ನಮ್ಮ ಟಿವಿದ ಮೋಖ್ಯದ ಪ್ರೇಕ್ಷಕರ ಪಂಡ ನಿಕ್ಲೆಗಳ ಸೊಲ್ಮೇಲೆಯನ್ನು ಸಂದಾಯ ಮಲ್ತಂದು ಈ ಸಂಚಿಕೆಯನ್ನು ಇಡೆಗೆ ಮುಗಿತಂದಿಲ್ಲ. ನನ್ನ ಬರ್ಪಿನ ಸಂಚಿಕೆದ ಪಂತನು ಏರು ಸ್ವೀಕಾರ ಮಲ್ಪರು ಪಂಪಿನನು ನಮ್ಮ ಮಾತಿರ್ಲ ಕಾತೊಂದು ಪುಗ.